ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ನಿಖಲ್ನ ಶ್ರೇಷ್ಠ ವೈಬ್ರೇಷನ್ದ ಮೂಲಕ, ಶುಭ ಭಾವನೆ, ಶುಭ ಕಾಮನೆದ ಮೂಲಕ ಪರಿವರ್ತನೆ ಮಲ್ತೊಂದುಲ್ಲಾರು. ಮನುಷ್ಯಾತ್ಮೆರೆನು ಮೃತ್ಯುರ್ದು ಪರಿವರ್ತನೆ ಮಲ್ಪಡ ಬೊಕ್ಕ ಪ್ರಕೃತಿನ ವೈಬ್ರೇಷನ್ದ ಮೂಲಕ ಪರಿವರ್ತನೆ ಮಲ್ಪಡ ಶಾಂತಿದ ಶಕ್ತಿನ ಸುರುಕು ಸ್ವಯಂ ಪ್ರತಿಯಾದ ಪ್ರಯೋಗ ಮಲ್ತದು ತೂಲೆ. ಶರೀರದ ವ್ಯಾಧಿದ ಮಿತ್ತು ಪ್ರಯೋಗ ಮಲ್ತದು ತೂಲೆ. ಶಾಂತಿದ ಶಕ್ತಿದ ಮೂಲಕ ಕರ್ಮ ಬಂಧನದ ರೂಪಲ ಸುಮಧುರ ಸಂಬಂಧದ ರೂಪಡು ಪರಿವರ್ತನೆಯಾದ ಪುಂಡು. ಬಂಧನ ಸದ ಕಹಿ ಆದುಪುಂಡು, ಸಂಬಂಧ ಮಧುರ ಆದುಪುಂಡು. ಈ ಕರ್ಮಭೋಗ ಕರ್ಮದ ಕಟು ಬಂಧನನು ಶಾಂತಿದ ಶಕ್ತಿರ್ದು ನೀರ್ದ ಮಿತ್ತದ ಗೆರೆತ ಸಮಾನ ಅನುಭವ ಮಲ್ಪುವರು. ಭೋಗನೆ ಮಲ್ಪುನಕ್ಲತ್ ಭೋಗನೆ ಮಲ್ಪನೇನು ಭೋಗೇಶ ಒಂದು ಪೇರು ಪನ್ಪನತ್ತು ಅಂಡ ಸಾಕ್ಷಿ ಸ್ಥಿತಿಟ್ ಸ್ಥಿತ ಅನಗ ಈ ಲೆಕ್ಕಾಚಾರದ ದೃಶ್ಯನು ತೂವೊಂದು ಉರಿವರು. ಶರೀರದ ಜೊತೆಗೆ ಮನತ ಪಂಡ ಮನಸ್ಸದ ದುರ್ಬಲತೆಲು ಡಬಲ್ ರೋಗ ಆಪುನ ಕಾರಣ ಮಸ್ತ್ ಕಟುವಾಯಿನ ಭೋಗದ ರೂಪಡು ಕರ್ಮ ಭೋಗ ತೋಜಿತು ಬರ್ಪುಂಡು. ನಿಕುಲು ಅಳಿಪ್ತೆರು ಅಂಚೆನೆ ಶಿವಬಾಬನ ಪ್ರೀತಿ ಪಾತ್ರೆರು ಆಪುನ ಕಾರಣ ಡಬಲ್ ಶಕ್ತಿದ ಅನುಭವವಾದ ಕರ್ಮ ಭೋಗದ ಲೆಕ್ಕಾಚಾರದ ಶಕ್ತಿದ ಮಿತ್ತು ಈ ಡಬಲ್ ಶಕ್ತಿ ವಿಜಯ ಪ್ರಾಪ್ತಿ ಮಲ್ತು ಕೊರ್ಪುಂಡು. ವ್ಯಾಧಿ ಏತೆ ಮಲ್ಲಾದುಪ್ಪಡು ನಿಕುಲು ದುಃಖ ಅತ್ತುಂಡ ಬೇನೆದ ಅನುಭವ ಮಲ್ಪುಜರು. ನನೊಂಜಿ ವಿದೊಟ್ಟು ಪನೋಡು ಪಂದಿತ್ತುಂಡ ಗಲ್ಲಿಗು ಕೊರ್ಪುನಂಚಿನ ಬದಲು ಮುಳ್ಳು ಕಂತವನ ಸಮಾನ ಅನುಭವ ಆಪುಂಡು. ಅಂಚಿನ ಸಮಯಡು ಪ್ರಯೋಗ ಮಲ್ತದ್ದು ತೂಲೆ. ಕೆಲವು ಜೋಕ್ಲು ಇಂಚ ಮಲ್ಪೇರು. ಇದೇ ಪ್ರಕಾರವಾದ ಶರೀರದ ಮಿತ್ತು, ಮನಸ್ಸದ ಮಿತ್ತು, ಸಂಸ್ಕಾರದ ಮಿತ್ತು ಅನುಭವ ಮಲ್ತೊಂದು ಪೋಲೆ ದುಂಬು ಸಾಗಲೆ. ಈ ಸಂಶೋಧನೆ ಮಲ್ಪುಲೆ ಇಂದಿಟ್ಟು ಪರಸ್ಪರನು ತೂವರ್ಚಿ ಅಕುಲ್ದಾದ ಮಲ್ಪೇರು, ಮೂಕುಲ್ದಾದ ಮಲ್ಪೇರು, ಪರತದಕುಲು ಮಲ್ಪೇರೋ ಇಜ್ಜೋ, ಮಲ್ಲಕ್ಲು ಮಲ್ಪುಜಿರ್ದಾಯಕ್ ಇಲ್ಯಕ್ಲು ಮಲ್ಪರೋ ಇಜ್ಜೋ ಇನ್ನು ಮಾತ ತೂವರ್ಚಿ ಸುರುಕು ಯಾನಿ ಈ ಅನುಭವಡು ದುಂಬು ಪೋಡು ದಯಪಂಡ ಇಂದು ಎನ್ನ ಆಂತರಿಕ ಪುರುಷಾರ್ಥದ ಪಾತೆರಾದುಂಡು ಪನ್ಪನ ನೆನಪುಪಾಡು. ಏಪ ವ್ಯಕ್ತಿಗತವಾದ ಈ ಪುರುಷಾರ್ಥಡು ಪ್ರಯೋಗ ಮಲ್ಪನೆಟ್ಟು ನಿರತಾದುಪ್ಪರೋ ಅಪಗ ಜಾಸ್ತಿ ಅಂದು ಪೋಪುಂಡು. ಒರಿಯೊರಿಯನ ಶಾಂತಿದ ಶಕ್ತಿಲ ಸಂಘಟಿತ ರೂಪಡು ವಿಶ್ವದ ಎದುರು ಪ್ರಭಾವ ಬೀರುಂಡು. ಅಚ್ಚ. ಓಂ ಶಾಂತಿ.